ಎತೆ ಮಲ್ಲ ಒಂಜಿ ಜಾಗಗ್ ಪೋಡ್ ಆಂಡ ನಮ್ಮ ಊರು ನಮಕ್ ಪೊರ್ಲುಗೆ ಮುಲ್ತಿರ್ದ ಬಕ್ಕೆನ ಗಾಡಿ ದುಂಬೆ ಪೋಯಿಜಿ ಯಾನ್ ಕಲ್ದಿನಂಚಿತ್ತಿನ ಶಾಲೆ ಕ್ಲಾಸ್ ರೂಮ್ಗ್ ಪೂರ ಪೋಡು ಆ ಡೆಸ್ಕ್ ಬೆಂಚಿಲ್ ಇತ್ತು ನಾವೇನ್ ಪೂರ ಮುಟ್ಟೋಡು ಪನ್ಪಿನ ಇಂಕೊಂಜಿ ಮಸ್ತ್ ಆಸೆ ಉಂಡು ಮುಲ್ಪೊಂಜಿ ಗಾಡಿ ಉಂಡು ತುಲೆ ಉಪೇಂದ್ರಣ್ಣನ ಗಾಡಿ ಉಂದು ಮುಲ್ತ ಮಸಾಲ ದೋಸೆ ಭಾರಿ ಟೇಸ್ಟ್ ಆಪುಂಡು ಅಂಚ ಫ್ರೆಶ್ ಮೀನ್ ಕಂತೊಂದಿತ್ತಾರೆ ಎಂಕಲ್ ತಟ್ಟೆ ನಿಲ್ಕೆ ಮೀನ್ ತಿನ್ನೊಂದಿತ್ತ ಆ ಟೈಮ್ ಎಂಕ್ ಬಕ್ಕ ನೆಕ್ ದಾದನ ಅಂಟಂದೆ ಅನ್ನಿಗಲೆ ಪನ್ಪೆ ಎಂಕುಲು ಕೊರೋನಾ ಟೈಮ್ ಎಂಕುಲು ಉದ್ಯಾವರಗೆ ಶಿಫ್ಟ್ ಆಯ ಯಾನ್ ಮೀನ್ ಕಂತೊಂದಿತ್ತೀನಿ ಉದ್ಯಾವರ ಬೋಳರ್ಗುಡ್ಡೆ ಮಾರ್ಕೆಟ್ ಸುನಂದಕ್ಕನಲ್ಲಿ ಅಮ್ಮ ಪಂಡೇರು ಪೋನಗಾನೆ ಮೀನು ಉಪ್ಪೇರೆ ಇಜ್ಜಿ ಒಂದು ಬಕನ ಅಮ್ಮ ಸುನಂದಕ್ಕ ಬರ್ಪ್ಯಾನು ಅವೇ ಖುಷಿ ಅಂಡು ಬರ್ಬೆ ಬಾಯ್ ಅರ್ವಾಯಿ ಪೊಡಿ ಪಾಡುವೇರ್ಗೆ ಬಕ್ಕ ಎಟ್ಟಿ ಸಾರ್ ಬಕ್ಕ ಅಲ್ಪೇರು ಬಂಗುಡೆಗೆ ತಂದಿನ ಪಂತಜಿ ಮೂಜಿ ಕ್ವಾಲಿಟಿ ದಂಡುಗೆ ಡೈರಿ ಡೇ ಕ್ವಾಲಿಟಿ ವಾಲ್ಸ್ ಹ್ಯಾಂಗ್ ಯು ಮೂಜಿ ಟೈಪುದ ಐಸ್ ಕ್ರೀಮ್ಲ ತಿಕ್ಕೊಂಡ್ಗೆ ಓಲ್ಲ ತಿಕ್ಕುಜಿಗೆ ಯಾರು ಪನ್ಪಿನಿ ಇಂಚಿನ ಅಂಗಡಿ ಇಡ್ಪುರ ಗೇಟ್ಗೆ ಪುನರ್ ಬತ್ತೇರು ನೀವು ಯಾರು ಮೀನ್ ಇಜ್ಜಿಗೆ ಪಾಪ ಸುನಂದ ಕಡದ ಆಲೆತ್ತು ತುಲೆ ಮುಜಿ ತೊಟ್ಟೆ ಮೀನು ಹುಡುಗಿ ನಿಗೆ ಇನ್ಯ ಮಾತ್ರ ಯದಾಲ ಮಲಮಲ್ಲ ತಿಂದ್ರಲ್ಲಿಗ ಇಕ್ಕು ತುಲೆ ತಿನ್ಪ ನಿಕುಲ್ಲ ಈ ಒಂಜಿ ವಿಡಿಯೋನು ನಿಕನ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟಿಗೂ ಶೇರ್ ಮಲ್ಪೆ ಆಯ್ಬಕ್ಕ ಈ ವಿಡಿಯೋನು ಸೇಂಟ್ ಫ್ರಾನ್ಸಿಸ್ ಶಾಲೆ ಏನೇರು ಪೂರ ಕಲ್ದಿರ್ತಲೆ ಅಗಲಿಗೆ ಪೂರ ಶೇರ್ ಮಲ್ಪೆ ಮಾತೆರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೋಲ್ಪು ಇತ್ತೆ ಶಾಲೆಗೆ ಪೂರ ರಜೆ ಸಿಕ್ಕದ್ದು ಅಂಚೆನಿ ಎಂಕಲೆಲ್ಲ ಒಂಜಾರು ತಿಂಗಳು ರಜಾ ಗಮ್ಮತ್ ಎಂಕನ ಶಾಲೆ ಇನಿಡ್ದು ಬೊಕ್ಕ ರಜೆ ಸ್ಟಾರ್ಟ್ ಆತಂಡು ಅಡಗ ಕೆಲವು ಶಾಲೆ ಪೂರ ಮೊನ್ನೆ ಬೇಗ ಎಕ್ಸಾಮ್ ಆದ ರಜಾ ಮತ್ತ ಕೊಡ್ತೇರು ಇತ್ತೆ ಎಂಕನ್ನ ವೆಕೇಶನ್ದ ಫಸ್ಟ್ ದಿನ ಯಾನ್ ಎನ್ನದೆ ಒಂಜಿ ವೆಕೇಶನ್ ಇಡು ಈ ಒಂಜಿ ರಜೆಟ್ ಮೂಜಿ ಜನ ಕೊಂಜಾಣಲೆ ನಾನು ವಿಡಿಯೋ ಪಾಡೋಡ್ ಪಂಡದ್ದು ಎನ್ನದೆ ತೂಕ ಐನಾತ್ ಪ್ರಯತ್ನ ಬರ್ಪೆ ಏನಕ್ಕೆ ಪಂಡ ನಮ್ಮ ಫ್ಯೂಚರ್ ನಮ್ಮ ಎಲ್ಲ ಆಪಿನ ನೀನು ಪಂಡ್ರೆಗೆ ಆಪುಜಿಗೆ ಎಲ್ಲ ಏನು ಆಪುಂಡು ಪಂಡದು ಅಂಚದು ಯಾನ್ಲ ಪನ್ಪುಜಿ ಈತು ವೀಡಿಯೋ ಪಾಡುವೆ ಆತು ವೀಡಿಯೋ ಪಾಡುವೆ ಎನ್ನಡೆ ಏತು ಸಾಧ್ಯ ಉಂಟು ನಾನು ಆತು ವೀಡಿಯೋ ಪಾಡುವೆ ಇನ್ನು ಸುರುತ್ತ ದಿನ ಯಾನು ಎನ್ನ ಅಮ್ಮನ ಊರುಗು ಪಂಡ ಉದ್ಯಾವರಗು ಪಿದಾರ್ದೆ ಉದ್ಯಾವರದ ಊರುಡು ಏತು ಪೂರ ಮೀಂದ ಮಾರ್ಕೆಟ್ ಉಂಡು ಪನ್ಪಿನೇ ನಾನು ಇನಿತ ವೀಡಿಯೋ ಯಾನಿಗಲಿ ತೋಜದ್ ಕೊರೆಗಲೆ ಪೊಯ್ವಲಿ ಇತ್ತೆ ಒಂದು ದೊಂಬುಂಡು ಯಾನ್ ದೊಂಬುಗ್ ಫುಲ್ ಕವರ್ ಮಲ್ ತೊಂಪೋಪಿ ಇಂತ ಪೋಯ್ ಎಲ್ಲ ಮೂಲ ವೇದ್ ರೆಡಿ ಆತೆ ವೇದ್ ದೂರ ಒಪ್ಪಿನ್ಯಾನವ ಉದ್ಯಾರ ಮೀನ್ ಕಂಡ್ರೆ ಒಪ್ಪಿನೆ ಓಕೆ ಪೋಯ್ ಬಲ ಎಸ್ ನಾನು ಪೋನಾಗ ನಮಕ್ ಏನ ಮಾತ ಜಾಗ ತಿಕ್ಕೊಂಡು ಎನ್ನಪುರ ಏನ ಮಾತ ಒಂಜಿ ನೆನಪುಂಡು ಈ ಒಂಜಿ ಉದ್ಯಾರದ ಜಾಗೆಡು ಪನ್ಪಿನೆ ಎಲ್ಲ ನಿಗಲೆ ತೋಜದ್ ಕೊರೆಗುಲ್ಲೆ ಈ ಒಂಜಿ ವಿಡಿಯೋನು ಫುಲ್ ತೂಲೆ ಪೊಯ್ ಇತ್ತೆ ಎಂಕಲ್ಲ ಸವಾರಿ ಪಿದಾಡುಂಡು ಸಮ್ಮರ್ ವೆಕೇಶನ್ದ ಡೇ 1 ಅತ ಸ್ಲೋಕ್ ಎಂಕಲ್ಲ ವಿಡಿಯೋಗ್ರಾಫರ್ ಸ್ಲೋಕ್ ಇತ್ತೆ ಎಂಗನ ಕಪ್ಪೆಟ್ಟದು ಇಲ್ಲ ಹಿಡ್ದು ಪಿದಾಡಿ ಎಂಕಲ್ ತೂಲೆ ನಿಗಲೆ ಕಪ್ಪೆಟ್ಟು ತೋಜವೆ ಕೃಷ್ಣ ಶೆಟ್ಟಿ ಆರು ಬಾಂಬೆ ಡುಪ್ಪುನು ಆರ್ನ ಇಲ್ಲು ತೋಜ ಆರು ಏಪಲ ಪನ್ಪೆರೆ ಎಂಕಲ್ಲ ಇಲ್ಲದ ಅಲ್ಪದ ಪೂರ ವಿಡಿಯೋ ಮಲ್ಪಲ ಪಂಡದು ತುಲೆ ಕೃಷ್ಣ ಶೆಟ್ಟಿ ಆಂಟಿ ಇರ್ನ ಇಲ್ಲು ಇತ್ತೆ ಎಂಕಲ್ ಉದ್ಯಾವರ ಪಿದಾಡಂದಲ್ಲ ತಲೆ ಇರ್ನ ಅಮ್ಮ ಅಲ್ಪ ಮಲ್ತಂದಿಲ್ಲ ಅರೇನು ತೋಜಲ್ಲ ಹಾಯ್ ಬಲ್ಲೆ ಝೂಮ್ ಅಲ್ಪು ಆರು ಬತ್ತೇರು ಝೂಮ್ ಔಟ್ ಮಲ್ಪು ಬಲೆ ಇಡೇಲೆ ಇದು ಗುರ್ತಾಂಡೆ ಅನ್ನ ಎಕ್ಸಾಮ್ ಆಂಡು ಇತ್ತೆ ರಜೆ ಶುರು ಆಂಡು ಇತ್ತೆ ಮೀನ್ ಕಂಡ್ರೆ ಪೋಪಿನ್ ಅಂಚೆ ಇರ್ನ ಮಗಲ್ ತೂಪೇರು ವಿಡಿಯೋ ತುಲೆ ಹಾಯ್ ಬಲ್ಲೆ ಇರ್ನ ಮಗಲಿಗೆ ಹಾಯ್ ಬಲ್ಲೆ ಬರ್ಪಾ ಹಾಂ ಇತ್ತೆ ಕೃಷ್ಣ ಶೆಟ್ಟಿ ಆಂಟಿಗೆ ಖುಷಿ ಅವು ಆಂಟಿ ತೂಲೆ ನಮ್ಮ ಕಪ್ಪೆಟ್ಟು ತುಲೆ ಏತು ಗ್ರೀನರಿ ಅದುಂಡು ಏತು ಪೂರ ಚೇಂಜಸ್ ಆತನ್ ತೂಲೆ ನಮ್ಮ ಒವೇ ನಮ್ಮ ಈ ಒಂಜಿ ದೇಶದ ಒವೇ ಭಾಗಗು ಪೋಡ್ ಒವೇ ಮೂಲೆಗೆ ಪೋಡ್ ಎತೆ ಮಲ್ಲ ಒಂಜಿ ಜಾಗಗು ಪೋಡ್ ಆಂಡ ನಮ್ಮ ಊರು ನಮಕ್ ಪೊರ್ಲುಗೆ ಇತ್ತೆ ತುಲೆ ದುಂಬುಡು ತೂವಲಿ ಎಂಕಲ್ ಹೈವೇಗೆ ರೀಚ್ ಆಯ ಹೈವೇ ಎಂಕಲ್ ಇಲ್ಲದ ಹೈವೇ ಮಸ್ತ್ ಮುಟ್ಟ ಮುಲ್ಪ ತುಲೆ ನಮ್ಮ ಫ್ಲೈಓವರ್ ಅವನುಂಡು ತುಲೆ ಒಂಜಿ ಬೇಗೋಡು ಐನತ್ತು ಬೇಗೋಡು ಆಪುಂಡು ಈ ಫ್ಲೈಓವರ್ ಆದ ಫ್ಲೈಓವರ್ದ ಮಿತ್ತು ಗಾಡಿ ಬಸ್ಸವನ ಒಟ್ಟು ಎಂಕಲಿಗೆ ಏನೇನು ಅವನುಂಡು ಇತ್ತೆ ನಮ್ಮ ಕನ್ನರ್ಪಾಡಿಗೆ ಬತ್ತ ತುಲೆ ಬಲತ ಮರ್ಗಿಲಿಡು ಕನ್ನರ್ಪಾಡಿ ದೇವಸ್ಥಾನ ಉಂಡು ತೋಲಿ ಶ್ರೀ ಜಯದುರ್ಗ ಪರಮೇಶ್ವರಿ ದೇವಸ್ಥಾನ ಕನ್ನರ್ಪಾಡಿ ನಮಕ್ ಪೋರೆಪ್ಪುನು ದತ್ತ ಮರ್ಗಿಲ್ಗ್ ಉದ್ಯಾವರ ಪೋರುಂಡು ಒಂದು ನಮ್ಮ ಉಡುಪಿದ ಹೃದಯ ಭಾಗ ಒಂದು ತುಲೆ
ನಮ್ಮ ಗೋಪುರ ಉಡುಪಿದ ಯಾನ್ ಮಸ್ತ್ ವಿಡಿಯೋ ಒಂಜಿ ಗೋಪುರದ ವಿಡಿಯೋ ಪಾಡ್ದೆ ತುಲೆ ನಮಕಿತ್ತೆ ಉದ್ಯಾವರ ಸೈಡ್ ಗೋಪಿ ತುಲೆ ಇತ್ತೆ ಮೇನ್ ಹೈವೇಗ್ ಬತ್ತು ಮುಟಿಯ ಅಂಚೆನೆ ಒಂದೊಂದು ಜಾಗ ಭಾರಿ ಸ್ಪೆಷಲ್ ಮುಲ್ಪ ಒಂದು ಚೈನೀಸ್ ಅಂಗಡಿ ಉಂಡು ಇತ್ತೆ ಸದ್ಯೋಗು ಯಾನ್ ಅರ್ನಲ್ ಒಂಜಿ ವಿಡಿಯೋ ಮಲ್ಪಾರು ಪಂತೇರು ನಮ್ಮ ಬಲೈಪಾದೆ ಉಡುಪುನು ಉದ್ಯಾವರ ಪೋನಾಗ ಬಲೈಪಾದೆ ಪಂಪಿನ ಒಂಜಿ ಜಾಗ ಉಂಡು ಅಲ್ಲುಪ್ಪುನು ಅರ್ನಲ್ ಆಯ್ನತ್ ಬೇಗ ಯಾನ್ ವಿಡಿಯೋ ಪಾಡುವೆ ಇತ್ತೆ ನಮಕ್ ಉದ್ಯಾವರ ಉಲೈಪೋರೆಪ್ಪುನು ಈಗ ಸರ್ತ ಪೋಯರ್ಡ ನಿಗಲಿಗ ಕುಡ್ಲ ಪೋಲಿ ನಮ್ಮ ಇತ್ತೆ ಮುಲ್ಪ ಬಲೈಪಾದೆರ್ದು ರೈಟ್ ಸೈಡ್ ಪೋಡು ಪಂಡ ಬಲತ್ತ ಮರ್ಗಿಲ್ಗ್ ತಿರ್ಗೋಡು ಹೋಯಿ ಗಾಡಿಜ್ಜಿ ತುಲೆ ಬಲೈಪಾದೆ ಹೈವೇ ಕ್ರಾಸ್ ಆಯ ಒಂದು ಸುರುತ್ತ ನಮ್ಮ ಉದ್ಯಾವರದ ಸುರುತ್ತ ಮೀಂದ ಮಾರ್ಕೆಟ್ ಮುಲ್ಪ ಸ್ಟಾರ್ಟ್ ಆಗ್ತದೆ ಅಲ್ಲಿ ಬಲೈಪಾದೆ ಎಲ್ಲ ಮಾರುವೇರು ಬೈ ಎಡ್ಬಕ್ಕ ಒಂದು ತಲೆ ಒಂದು ಉದ್ಯಾವರದ ಸುರುತ್ತ ಬಲೈಪಾದೆ ಮೀನ್ ಮಾರ್ಕೆಟ್ ಇಡೀ ಏತು ಜನ ಬೈದರ ಬಂದು ಕಮೆಂಟ್ ಮಲ್ಪಲೆ ಅಲ್ಲಿ ಹಾಯ್ ಬಂದೊಂದಿಲ್ಲ ಝೂಮ್ ಮಲ್ಪ ಸ್ಲೋಕ್ ಎಸ್ ಓಕೆ ಸುಮಾರು ಜನ ಉಲ್ಲೇರು ಇತ್ತೆ ಮೀನು ಬರೊಂದಿಜ್ಜಿ ಪನ್ಪೇರು ಎಸ್ ಇತ್ತೆ ಪೋಯಿ ಅಗಲಿಗೆ ಒಂಜಿ ಖುಷಿ ಆಪುಂಡು ನಮ್ಮ ಅಗಲೇನು ಯೂಟ್ಯೂಬ್ ಉಡುಪುರ ತೋಜನಾಗ ಅಗಲೇ ಮಸ್ತ್ ಖುಷಿ ಆಪುಂಡು ಅಗಲಿಗೆ ನಾನು ಏರಂಡೆ ಗೊತ್ತಿಜ್ಜಿ ಆಂಡಲ ತುಲೆ ಆಗಲ ಒಂಜಿ ಎಂಕೊಂಜಿ ಖುಷಿ ಇಟ್ಟು ಒಂಜಿ ವಿಶ್ ಮಲ್ತೇರು ಇತ್ತೆ ಮುಲ್ಪ ತೋಲಿ ನಮ್ಮ ಭಾರಿ ಒಂಜಿ ಸ್ಪೆಷಲ್ ಪ್ಲೇಸ್ ಉಂದು ಲೆಫ್ಟ್ ಪೋಯಿ ಸೈಂಟ್ ಫ್ರಾನ್ಸಿಸ್ ಝೇವಿಯರ್ಸ್ ಚರ್ಚ್ ಉದ್ಯಾವರ ಉಡುಪಿ ಒಂದು ನಾನು ಏನಕ್ಕೆ ಇಡೆ ಬತ್ತೆ ಅಂದ್ರೆ ಈಗಲ್ಲಿ ಪನ್ಪೆ ಇತ್ತೆ ನಮ್ಮ ಜಪ್ಪುಗ ಎಂಕ್ ಮುಲ್ತು ದುಂಪೋರೆ ಹೈನೇಜ್ಜಿ ಗಾಡಿ ಮೂಲೆ ಟರ್ನ್ ಹಾಕೊಂಡು ಎತ್ತೋದಿನಡಿ ಇಂಚೆನ್ನೊಂದಿತ್ತೇನು ಇತ್ತೆ ಉದ್ಯಾವರ ಬಲೈಪಾದ್ಯದ ಸುರುತ ಮೀನ್ ಮಾರ್ಕೆಟ್ ರೈಟ್ ಹಿಡ್ದು ಚೂರು ದುಂಬನ್ನಗ ದತ್ತ ಮರ್ಗಿಲಿಡ್ ಸೈಂಟ್ ಫ್ರಾನ್ಸಿಸ್ ಝೇವಿಯರ್ ಚರ್ಚ್ ಉಂಡು ಮುಲ್ತಿರ್ದು ಪಕ್ಕ ಗಾಡಿ ದುಂಬೆ ಪೋಯಿಜಿ ಆಯ್ಕೆ ಕಾರಣ ಉಂಡು ದಯಗಂದು ಪನ್ಪೆ ಇತ್ತೆ ತೂಲಿ ಎನ್ನ ಪಿರವುದ ಮರ್ಗಿಲ್ಡ್ ತೋಜುನು ಸೈಂಟ್ ಫ್ರಾನ್ಸಿಸ್ ಝೇವಿಯರ್ ಹೈಸ್ಕೂಲ್ ಉದ್ಯಾವರ ಯಾನ್ ಕಲ್ದಿನಂಚಿತ್ತಿನ ಶಾಲೆ ಸೈಂಟ್ ಫ್ರಾನ್ಸಿಸ್ ಝೇವಿಯರ್ಸ್ ಪ್ರೈಮರಿ ಉಪ್ಪುನು ಉದ್ಯಾವರ ನಮ್ಮ ಶಂಭುಕಲ ದೇವಸ್ಥಾನ ನೋಡಿದೆ ಕನ್ನಡದ ಏನೊಂದು ವಿಡಿಯೋ ಪಡ್ದೈತೆ ಅಲ್ಪ ಯಾನು ಒಂಜಿನೆರ್ದು ಪಸಿನ ಏಳ್ನೆ ಮುಟ್ಟ ಅಲ್ಪ ಕಲ್ದಿನಿ ಆಡ್ ಬಕ್ಕ 8th 9th 10th ಎಡ್ಮನೆ ವರ್ಮನೆ ಪತ್ನೆ ಯಾನ್ ಕಲ್ದಿನ ಶಾಲೆ ಉಂದು ಈ ಒಂಜಿ ಶಾಲೆಡ್ ಮಸ್ತ್ ಮೆಮೊರೀಸ್ ಉಂಡು ಯಾನ್ ಇನಿತ್ತ ದಿನ ಈ ಒಂಜಿ 4 ಜನ ಎದುರು ಸುತ್ತ ಪಾತೆರಡೊಂದು ಪಂಡ ಐಕ್ ಈ ಒಂಜಿ ಶಾಲೆ ಕಾರಣ ಇತ್ತೆ ಕಾರಣಾಂತರವಾದ ಈ ಒಂಜಿ ಶಾಲೆ ಬಂದ್ ಆತಂಡು ಎಂಕ್ ಈ ಶಾಲೆದ ವಿಡಿಯೋ ಮಲ್ಪಡೋದು ಮಸ್ತ್ ಇಷ್ಟ ನನ್ನಲ್ಲ ಯಾನ್ ಒಂಜಿ ಕಲ್ದಿನ ಕ್ಲಾಸ್ ರೂಮ್ಗೆ ಪೂರ ಪೋಡು ಆ ಡೆಸ್ಕ್ ಬೆಂಚಲ್ಲಿ ಇತ್ತು ನಾವೇನು ಪೂರ ಮುಟ್ಟೋಡು ಪನ್ಪಿನ ಎಂಕೊಂಜಿ ಮಸ್ತ್ ಆಸೆ ಉಂಡು ಉನಕ್ಕೆ ಎರಡಲ್ಲ ಅವಕಾಶ ಮಲ್ತುಕೊರ್ಲಿ ಎಂಕಲ್ಲ ಶಾಲೆದ ವಿಡಿಯೋ ತೂಲೆ ಈ ಶಾಲೆಡ್ ಕಲ್ದಿನಾಗ್ಲು ಎತ್ತೋ ಎಡ್ಡೆಡ್ಡೆ ಬೇಲೆಡುಲ್ಲೇರು ಎಡ್ಡೆಡ್ಡೆ ಮಸ್ತ್ ಬೇತೆ ಬೇತೆ ದೇಶಗೂ ಪೂರ ಪೋದು ಎಡ್ಡೆಡ್ಡೆ ಸೇವೆನ ಸಲ್ಲಿಸ ಒಂದುಲ್ಲೇರು ಏರೇರು ಪೂರ ಈ ಶಾಲೆಡ್ ಕಲ್ದಾರೆ ಇಂಕೊಂಜಿ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಆಯ್ನತ್ ಬೇಗ ಯಾನ್ ಈ ಶಾಲೆದ ಉಲೈದ ಒಂಜಿ ವಿಡಿಯೋ ಮಲ್ಪಲೆ ಒಂಜಿ ಅವಕಾಶ ನಿಂಗೆ ಮಲ್ತುಕೊರ್ಲೆ ಬಂದು ನಾನು ಮಾತಾಡಲಿಕ್ಕೆ ಏನೊಂದಿಲ್ಲ ಇತ್ತೆ ಪೋಯಿ ಎಂಗೆ ಕನ್ನಡ್ಲ ನೀರು ಬರೋದುಂಟು ಬಣ್ಣ ಆತು ಒಂಜಿ ಅಟ್ಯಾಚ್ಮೆಂಟ್ ಉಂಡು ನಮ್ಮ ಕಲ್ದಿನ ಶಾಲೆಡ್ ನಮಕ್ ಒಂಜಿ ಆತ ಅಟ್ಯಾಚ್ಮೆಂಟ್ ಉಪ್ಪುಡು ಮರೆವೇರೆ ಗಾವಂದಿನ ಪೂರ ಉಂಡು ನಮ್ಮ ಚರ್ಚ್ದ ಆಮ ಇಟ್ಟು ಪೋಯ್ಡ ನಮಕ್ ಶಾಲೆದ ಒಂಜಿ ಗ್ರೌಂಡ್ ಸಿಕ್ಕೊಂಡು ಆ ಗ್ರೌಂಡ್ ಉಡ್ಲ ಒಂಜಿ ಆತ್ ಮೆಮೊರೀಸ್ ಉಂಡು ಯಾನ್ ಕಾತೊಂದಿತ್ತೆ ಪಿಟಿ ಪೀರಿಯಡ್ ಎದ ಬರ್ಪುಂಡು ಪಿಟಿ ಪೀರಿಯಡ್ ಎದ ಬರ್ಪುಂಡು ಥ್ರೋಬಾಲ್ ಬಣ್ಣ ಮಸ್ತ್ ಇಷ್ಟ ಎಂಕ್ ಇನಿಕ್ಕಲ ಯಾನು ಥ್ರೋಬಾಲ್ಗೆ ಅವಕಾಶ ಇತ್ತನ ಪೋದು ಗೊಬ್ಬುದೆ ಮರಣಿಲ್ ಎಂಕಲ್ ತೀಯ ಸಮಾಜದ ಐಟ್ ಗೊಬ್ಬುದು ಎಂಕಲ್ ವಿನ್ನರ್ಸ್ ಆತ ಮಸ್ತ್ ಇಷ್ಟ ಎಂಕ್ ಈ ಒಂಜಿ ಜಾಗಕ್ಕೆ ಬಂದಾಗ ಒಂಥರ ಒಂಜಿ ಫೀಲಿಂಗ್ ಖುಷಿ ಇತ್ತೆ ನಮಗೆ ವಿಡಿಯೋ ತಂದಲೆ ಎಷ್ಟೋಕು ನಿಗಲೆಗ್ಲ ಅಂಚೆನೆ ಶಾಲೆ ಬಂಡ ಅಂಚೆನೆ ನಮ್ಮ ಎತ್ತೇ ವರ್ಷ ಬುಡ್ದು ಬತ್ತಡ ಶಾಲೆದ ಒಟ್ಟಿಗೆ ನಮಕು ಪುನಃ ನಂಟುಂಡತ ಅವು ಸಾಧ್ಯನೇ ಇಜ್ಜಿ ಪಂಡ್ರೆಗ್ ಇತ್ತೆ ಪೋಯಿ ನಮ್ಮ ಉದ್ಯಾವರದ ಮೀನ್ ಮಾರ್ಕೆಟ್ ಬಲ್ ತುಲೆ ಅಂಕನ ಶಾಲೆರ್ದು ಪಿದೆ ಬತ್ತಂಡ ಬಲತ್ತ ಮರ್ಗಿಲ್ಡ ನಿಗಲ್ ತೋಲಿ ಆಯುರ್ವೇದಿಕ್ ಹಾಸ್ಪಿಟಲ್ ಯಾನ್ ರಡ್ಡ್ ಡೆಲಿವರಿ ಆತಿನ್ಲ ಆಯುರ್ವೇದಿಕ್ ಹಾಸ್ಪಿಟಲ್ ಡೆ ಎನ್ನ ರಡ್ಡ್ ಜೋಕ್ಲೆಲ್ಲ ನಾನು ಡೆಲಿವರಿ ಆತೀನಿ ಇತ್ತೆ ಪೋಯಿ ತೋಲಿ ಈ ಒಂಜಿ ಜಾಗಡು ಉದ್ಯಾವರದ ಸಂತೆಗೆ ಯಾನ್ ಉದ್ಯಾವರದ ಸಂತೆಗೆಲ್ಲ ಬರ್ಪೆ ಒಂಜಿ ದಿನ ವಿಡಿಯೋ ಮಲ್ಪೆ ಉದ್ಯಾವರದ ಸಂತೆಡ್ ನಿಗಲ್ ಏನಮ್ಮ ತಪ್ಪುಡು ಏತ್ ಜನ ಬರ್ಪೆರು ಇತ್ತ ಪೂರ ಮಾಹಿತಿನ ಕೊರ್ಪಿನ ಒಂಜಿ ಪ್ರಯತ್ನ ಮಲ್ಪೆ ಮುಲ್ತದ್ದು ಚೂರು ದುಂಪುವನಾಗ ನಮಕ್ ತಿಕ್ಕುನು ಶಂಭುಕಲ್ ಟೆಂಪಲ್ ತುಲಿ ಕಲ್ಲಡದ ವಿಡಿಯೋ ತೂದಿತ್ತು ಜಡ ತುಲಿ ನಾನು ಈ ವಿಡಿಯೋದ ಲಾಸ್ಟ್ ಪಾಡುವೆ ತುಲಿ ಕೈ ಮುಗಿಲೆ
ಶಂಭುಕಲ್ಲು ಶ್ರೀ ವೀರಭದ್ರ ದೇವಸ್ಥಾನ ಮಿತ್ತಡು ನಮ್ಮ ಆರಾಧ್ಯ ದೇವರುಲ್ಲೇರು ಶಂಭುಕಲ್ಲು ದುಂಬಿ ಉಂಕು ನೆಟ್ಟಿಡ್ದು ಪೋರೆ ಬಾರಿ ಪೋಡಿಗೆ ಒಂದಿತ್ತುಂಡು ಈ ಸ್ಟೆಪ್ ಮಿತ್ತರ್ರೆಗ್ ತುಲೆ ಮಸ್ತ್ ಬಡಿಗೆ ಒಂದಿತ್ತುಂಡು ಅವು ಸ್ಟೆಪ್ಸ್ ತೂವನಗನೇ ಭಾರಿ ಪೋಡಿಗೆ ಒಂದಿತ್ತುಂಡು ಒಂದು ನಮ್ಮ ಶಂಭುಕಲ್ ದೇವಸ್ಥಾನ ಏರ್ಯಾರು ಪುರಿಡೆ ಬೈದಾರ ಕಮೆಂಟ್ ಇಡ್ ಬನ್ಲೆ ತುಲೆ ಮಿತ್ತುಡು ಈಶ್ವರನ ಒಂಜಿ ಮೂರ್ತಿ ಉಂಡು ಅಡೆ ಅಡೆ ಪೋಡು ಭಾರಿ ಖುಷಿ ಆಪುಂಡು ಒಂಜಿ ಒಂಜಿ ರೀತಿದ ಸಮಾಧಾನ ಸಿಕ್ಕುಂಡು ಒಂದು ಶಂಭುಕಲ್ ದೇವಸ್ಥಾನದ ಅಲ್ಪನೆ ಹಿಂದೂ ಹಿರಿಯ ಪ್ರಾಥಮಿಕ ಶಾಲೆ ಐತ ಆಪೋಸಿಟ್ ಒಂದು ಎಂಕಲ್ನ ಶಾಲೆ ಒಂದಿತ್ತು ಇಂಗ್ಲೀಷ್ ಮೀಡಿಯಂ ಆತಂಡು ಯಾನ್ ಕಲ್ಪನಾಗ ಕನ್ನಡ ಮೀಡಿಯಂ ಇತ್ತೀನಿ ಬಕ ಈತ್ ರೋಡ್ ಸೈಡ್ ಇತ್ತಿಜಿ ಒಂದು ಶಾಲೆ ಒಂತೆ ಉಲಾಯ್ಡ್ ಇತ್ತೀನಿ ಶಾಲೆ ಅಕ್ಕ ರೋಡ್ ಇತ್ತೀನಿ ಶಾಲೆ ಅವು ಎನ್ನ ಪ್ರೈಮರಿ ಶಾಲೆ ಒಂಜಿನೇರ್ದು ಏಳನೇ ಮುಟ್ಟೆ ನಾನು ಮುಲ್ಪನೆ ಕಲ್ದಿನಿ ಎನ್ನ ಬಾಲ್ಯ ಪೂರ ಮೂಲೆ ಸ್ವಲ್ಪ ಉದ್ಯಾವರ ಮಸೀದಿ ತುಲೆ ಎಂಕಲ್ ಉದ್ಯಾವರ ಜಂಕ್ಷನ್ಗೆ ಬೈದ ಒಂದು ಪರಾತ್ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಇತ್ತೆ ಬನ್ನಂಜೇಡ ಆತಂಡು ತುಲೆ ಸ್ವಲ್ಪ ರಿಕ್ಷಾ ಸ್ಟ್ಯಾಂಡ್ ಉಂಡು ಎಂಕುಲ್ ಶಾಲೆ ಪೋನಾಗ ಒಂದೇ ಬಸ್ ಸ್ಟಾಪಡ್ ಶಾಲೆ ಪೋಂದಿತ್ತೀನಿ ಅಲ್ಲಿ ಪೊಂತುನು ಬಸ್ ಮಿತ್ತರ್ನು ಹೈಸ್ಕೂಲ್ ಪೋಪಿನಿ ಆಡ್ ಪಕ್ಕ ನಮ್ಮ ಉದ್ಯಾವರ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಅಂಚಿ ಬತ್ತಂಡು ಹೊಸ ತಾಯಿನ ಅಲ್ಪ ಆಮೇಟ್ ಇತ್ತೆ ಬನ್ನಂಜಿ ಶಿಫ್ಟ್ ಹಾಕೊಂಡು ನೆಟ್ಟಿರ್ದು ನಮ್ಮ ರೈಟ್ ಸೈಡ್ ಪೋಯಡ ಪಿತ್ರೋಡಿ ಪಂಪಿನ ಜಾಗ ತಿಕ್ಕೊಂಡು ಇತ್ತೆ ಅಲ್ಪ ಪೋಪಿನ ಅಲ್ಪಲ ಒಂಜಿ ಉದ್ಯಾವರ ಫಿಶ್ ಮಾರ್ಕೆಟ್ ಉಂಡು ಅವಲೇ ಅನ್ನಿಗಲ್ಲೇ ತೋಜಾವೆ ಓಯ್ ತುಲೆ ಇತ್ತೆ ನಮ್ಮ ಉದ್ಯಾವರ ಫಿಶ್ ಮಾರ್ಕೆಟ್ ಬತ್ತ ಒಂದು ನಮ್ಮ ಉದ್ಯಾವರದ ಹೃದಯ ಭಾಗದ ಫಿಶ್ ಮಾರ್ಕೆಟ್ ಝುಮ್ಮಲ್ ತೋಲಿ ಯಾನು ಎನ್ನ ದೊಡ್ಡ ದೊಡ್ಡ ನಿಗಲಿ ಗೊತ್ತುಪ್ಪು ಅಮ್ಮ ನಮ್ಮ ಆರು ಇಡೆಗೆ ಬತ್ತದ ಮೀನು ಕೊನೊಂದಿತ್ತೀನಿ ಆರು ಬರೋಂದಿತ್ತೀನಿ ಬಯ್ಯ 4 ಗಂಟೆದ ಪೊರ್ತುಗು ಮುಲ್ಪ ಮೀನು ಬರೋಂದಿತ್ತಂಡು ಅಂಚ ಫ್ರೆಶ್ ಮೀನು ಕಂತೊಂದಿತ್ತಾರೆ ಇಂಕಲ್ ತಟ್ಟೆ ನಿಲ್ಕೆ ಮೀನು ತಿನ್ನೊಂದಿತ್ತು ಆ ಟೈಮಿಡು ದೊಡ್ಡ ಅಜ್ಜ ಮಾತ ಉಪ್ಪುನ ಒಂಜಿ ಟೈಮಿಡು ಇಂಕನ ಮುತ್ತಜ್ಜ ಪುರ ಉಪ್ಪನ ಟೈಮಿಡು ಇತ್ತೆ ಪೋಯಿ ಯಾನ್ ನಿಗಲೆಲ್ಲೇ ತೋಪಿನಿ ಉದ್ಯಾವರದ ಬೋಳರ್ಗುಡ್ಡೆ ಫಿಶ್ ಮಾರ್ಕೆಟ್ಗೆ ಮುಲ್ತುರ್ದು ಒಂಚೂರು ದುಂಪು ಎರಡ ಬಣ್ಣ ಪಿತ್ರೋಡಿ ಪೋಪಿನ ಸಾದಿಡು ಪೋಡು ನಮ್ಮ ತುಲೈತೈತೆ ಒಂಜಿ ಬಲತ ಮರ್ಗಿಲಿಗೆ ಸಾದಿ ಪೋತುಂಡು ಒಂಜಿ ಎಡತ್ತ ಮರ್ಗಿಲಿಗೆ ಸಾದಿ ಪೋತುಂಡು ರೈಟ್ ಸೈಡ್ ಪೋಯಡ ನಮಕ್ ಉದ್ಯಾವರ ಮಹತೋಬಾರ ಶ್ರೀ ಸಿದ್ಧಿವಿನಾಯಕ ದೇವಸ್ಥಾನ ಪಂಡ ಗಣಪತಿ ದೇವಸ್ಥಾನ ಸಿಕ್ಕೊಂಡು ನಮಕ್ ಪೋರೆಪ್ಪುನು ಲೆಫ್ಟ್ ಸೈಡ್ಗೆ ನಮ್ಮ ಬಿಲ್ಲವ ಸಂಘ ಬಲತ ಮರ್ಗಿಲು ತುಲೆ ಉದ್ಯಾವರ ಬಿಲ್ಲವ ಸಂಘ ಇತ್ತೆ ನಾರಾಯಣ ಗುರು ಸಭಾಭವನಲ್ಲಿ ಆತಂಡು ಅಂಚಿಡು ಒಂಚೂರು ದುಂಬುಡು ಬೊಕ ಮುಲ್ಪೊಂಜಿ ಗಾಡಿ ಉಂಡು ತುಲೆ ಉಪೇಂದ್ರಣ್ಣನ ಗಾಡಿ ಉಂದು ಚೂಸುಮಲ್ ಉಪೇಂದ್ರಣ್ಣನ ಗಾಡಿ ಉಂದು ನನ್ನೊಂಜಿ ದಿನ ನಾನು ಇಡೆಗ್ಲ ಬರ್ಪೆ ವೀಡಿಯೋ ಮಲ್ಪೆರಿಗೆ ಮುಲ್ತ ಮಸಾಲೆ ದೋಸೆ ಭಾರಿ ಟೇಸ್ಟ್ ಹಾಕೊಂಡು ನನ್ನೊಂದು ನಾನು ವೀಡಿಯೋ ಮಲ್ಪೆ ಮುಲ್ತ ಅಗಲ್ಡೊಂಜಿ ಪರ್ಮಿಷನ್ ಕೇಂದ್ರ ಜಗಲ್ಡ ಅಲ್ಪ ಪೂರ ಮಸ್ತ್ ಕಮ್ಮಿಗೆ ನಮಕ್ ತಿಂಡಿ ತಿನ್ನಸು ಸಿಕ್ಕೊಂಡು ಇತ್ತೆ ಅಲ್ಪ ತಯಾರಿ ಮಲ್ತೊಂದಿತ್ತೇರಿ ಎಂಕುಲು ಹಬ್ಬಗ ಎದಾಲ ಉದ್ಯೋರಡುಪನ ಎದಾಲ ಪೋಂದಿತ್ತೇನು ಆ ಒಂಜಿ ಗಾಡಿಗೆ ಪೋದು ಏನು ಮಸ್ತ್ ಚಾ ಆವಡು ಕಾಫಿ ಆವಡು ಮಸಾಲೆ ದೋಸೆ ಬನ್ಸ್ ಮಾತ ಸಿಕ್ಕೊಂಡೈತೆ ಏನು ಐತಲ್ಲ ವೀಡಿಯೋ ಮಲ್ಪ ಏನಾಯ್ತು ಬೇಗ ಎಂಕನ ಉದ್ಯೋಗರನ್ನು ಫಸ್ಟ್ ಎಕ್ಸ್ಪ್ಲೋರ್ ಮಲ್ಪಗ ಬಕ್ಕ ಏನು ಊರು ನಿಲ್ಕೆ ತಿರ್ಗುನು ಇತ್ತೆ ನಮ್ಮ ಭತ್ತ ಹೆಂಗುದಿಲ್ಲ ಕನ್ಫ್ಯೂಸ್ ಆಯ್ನಿ ಏತ್ ಸಮಯ ಅಂಡತ್ತ ಬರಂದೆಂಚ ಕನ್ಫ್ಯೂಸ್ ಆಯ್ನಿ ಸೀದಾ ತುಂಬೆ ಒಂದಿಲ್ಲ ಏನು ತುಕ ಹೋಯ್ ಏನ ಮತ್ತ ಮೀನು ಉಂಡು ತುಕ ನಮ್ಮ ಭತ್ತ ಉದ್ಯಾವರ ಬೋಳಾರ್ಗುಡ್ಡೆ ಮೀನ್ದ ಮಾರ್ಕೆಟ್ಗೆ ಎಂಕ್ ಬಕ ನೆಕ್ ದಾದ ನಂಟಂದೆ ಅನ್ನಿಗಲೆ ಪನ್ಪೆ ಇತ್ತೆ ಫೈನಲ್ ಎನ್ನ ಡೆಸ್ಟಿನೇಷನ್ಗೆ ಬತ್ತೆ ಎಂಕ್ ಬರಗಿತ್ತೀನಿ ಉದ್ಯಾವರದ ಬೋಳಾರ್ಗುಡ್ಡೆ ಮೀನ್ ಮಾರ್ಕೆಟ್ಗೆ ಯಾನ್ ಏನಕ್ಕಿಡೆ ಬರ್ಪೆ ಅಂದ್ ಐಕ್ಲೊಂಜಿ ಸ್ಟೋರಿ ಉಂಡು ಕತೆ ಉಂಡು ಯಾನ್ ಕಾಪು ಹಿಡಿತೀನಿ ನನ್ನ ಹಸ್ಬೆಂಡ್ ಎಲ್ಲ ಕಾಪು ಆಡ್ ಬಗ್ಗೆ ಎಂಕುಲು ಕೊರೋನಾ ಟೈಮ್ ಇಡು ಎಂಕುಲು ಉದ್ಯಾವರಗೆ ಶಿಫ್ಟ್ ಆಯ ಉದ್ಯಾವರ ಡ್ಯಾನ್ ಟೊಯೋಟಾ ನಿಗಲೆಗೆ ಹೈವೇಡ್ ಪೋನಾಗ ಉದ್ಯಾವರ ಟೊಯೋಟಾ ಉಂಡು ಟೊಯೋಟಾದ ಬರೀಟೆ ಬಾಲಾಜಿ ಪನ್ಪಿನ ಒಂಜಿ ಫ್ಲ್ಯಾಟ್ ಉಂಡು ಯಾನ್ 2 ವರ್ಷ ಅಲ್ಪ ಐತೆ ಕೊರೋನಾ ಟೈಮ್ ಇಡು ಆಡ್ ಬಗ್ಗೆ ಎಂಕನ ಇಲ್ಲ ಇನಿ ಕಪ್ಪೆಟ್ಟುಡು ಅಂಚ ಅದು ಆಡ್ ಬಗ್ಗೆ ಎಂಕುಲು 2 ವರ್ಷ ಬೊಕ್ಕ ಕಪ್ಪೆಟ್ಟುಗು ಶಿಫ್ಟ್ ಆಯ ಯಾನ್ ಆ ಬಾಲಾಜಿಡ್ ಏತ್ ಸಮಯ ಇತ್ತಿತ್ತುಲೆ 2 ವರ್ಷ ಆ 2 ವರ್ಷ ಅಲ್ಲ ಯಾನ್ ಮೀನ್ ಕಂತೊಂದಿತ್ತೀನಿ ಉದ್ಯಾವರ ಬೋಳಾರ್ಗುಡ್ಡೆ ಮಾರ್ಕೆಟ್ ಸುನಂದಕ್ಕನಲ್ಲಿ
ಆಡ್ಬಕ್ಕೆ ಒಂಜಿ 2 ಸಲ ಬೈದೇನೆ ತಾನೆ ಕಪ್ಪೆಟ್ಟು ಡೀಲ್ ಮಲ್ತಿ ಬೊಕ್ಕ ಐತೆ ಪೋಯಿ ಸುನಂದ ಕೊಲ್ಲೇರು ಮೂಲು ಮಗ ಎಂಚಲ್ಲರು ಸೌಖ್ಯನೇ ಸುಮಾರು ವರ್ಷ ಆಡತೆ ಕಪ್ಪೆಟ್ಟು ಪೋಯ್ಬಕ್ಕೆ ಇಜ್ಜಿತ್ತೆ ಅಂದ್ ಮೀನು ಇತ್ತೆ ಉಂಡೆ ಇತ್ತೆ ಕಮ್ಮಿಗೆ ಮೀನು ದಾಲ್ ಇಜ್ಜತೆ ಮೀನು ಮತ್ತೆ ದಿನಿಶಮ್ಮನಗಲಿ ಅಂದೆ ಎನ್ನ ಮಾಮನಗ್ಲಿ ಪುರ ಇಡೆಗೆ ಅರ್ಪಿನತೆ ಯಾನ್ ಮೀನು ಉಂಡನ್ ಬತ್ತೀನಿ ಇಡೆಗ್ ಅಮ್ಮ ಪಂಡೇರು ಪೋನಗಾನೆ ಮೀನು ಉಪ್ಪೆರೆ ಇಜ್ಜಿ ಒಂದು ಕೊಯ್ಯಲ್ಲತ್ತೆ ಗಿನಿಗಿನ್ನ ಮರುವಾಯಿ ಎಡ್ಡುಂಡೆ ಮರುವಾಯಿ ಬಕ್ಕ ಒಂದು ಕಿನ್ನೆ ಎಟ್ಟಿ ಒಂದೇನು ಏನು ಅಲ್ಪೇರೆ ಅಪ್ಪಡು ರಸಮ್ ಅಲ್ಪೇರೆ ಅಪ್ಪುಡೆ ಚೂಲಿಲ ಪಾಡೋಲೆ ಅದೇ ಇಜ್ಜಿನ ಮುಲ್ಪ ಮಸ್ತ್ ಮೀನು ಪುಡಿತೆ ಮೀನು ಬರೋಂದು ಇಜ್ಜಿ ಅಂಚದ ಇಜ್ಜಿ ನಿಗ್ಲಿ ಬಲೆ ಈ ಒಂಜಿ ಮಾರ್ಕೆಟ್ಗೆ ಸುನಂದ ಅಕ್ಕಡ ಪ್ರಿಯ ಅಂದ ಬಲ್ಲಿ ಉಮ್ಮನ್ ಪಾಡಿದ ರಡ್ಡು ಮೀನು ಜಾಸ್ತಿ ಪಾಡುವೇರಾರು ಅವೇತದ ಗಿನ್ಯತೆ ಮಾತ್ರ ಅವೇನು ಒಂದು ಆತೆ ಆಡ ಹತ್ತು ಬರ್ತು ಕುಲ್ಲ ಏರಾರು ಅದೇ ಯಾ ನಮ್ಮಡ ಕೇನುವೆ ಎತ್ತಿ ಬೋಡ ಕೇನುವೆ ಅವೇ ಕೇನೊಂಬೆ ತುಲೆ ಎಂಕನ ಶಾಲೆದ ಜ್ಯೇಷ್ಠನ ದೊಡ್ಡ ನಮಸ್ತೆ ಅಲ್ಪ್ಲೆ ದೊಡ್ಡ ಅರಡಲ್ಲ ಗೆತ್ತೊಂಡೆ ಅನ್ ಬಂಗುಡೆ ತುಲೆ ಬಂಗುಡೆ ತೋಜ ಮೀನು ಇಜ್ಜಿನಿ ಕಮ್ಮಿ ಮಸ್ತ್ ಕಮ್ಮಿ ಮೀನು ಅರಡ ಬೊಲಿಂಜರಿತ್ತನಿಗೆ ಎಂಕುಲ್ ಬನ್ನ ತಡಾಂಡ್ ತುಲೆ ಅರಡಲ್ಲ ಸುಮಾರು ಮೀನು ಇತ್ತಂಡು ನಮಸ್ತೆ ಅಲ್ಪ್ಲೆ ಇರೆಗೋಲು ಇಲ್ಲ ಪಾಂಗಳನೆ ಪಾಂಗಳ ಎನ್ನ ನಮ್ಮಿ ಅಂಟಿನ ದಿನೇಶ್ ಮಾಮ ನಮ್ರತ ಪುರಾರ್ ಪೇರತೆ ಆಗಲ್ ಪಾಂಗಳಡೆ ಅಂದ ಬಕನ ಅಮ್ಮ ಸುನಂದಕ್ಕ ಬರ್ಪ್ಯಾನು ಅವೇ ಖುಷಿ ಅಂಡ್ ಬರ್ಬೆ ಬಾಯ್ ಆವ ಕಾಪುಡ ಅಂದ ಅವು ರಾಮನಗರದ ಅಲ್ಲಿ ಶನಿ ಮಂದಿರ ಪುರ ಅವೇ ಐತೆ ಅಂಚ ಆಡೆ ಬರ್ತೀನಿ ಅಲ್ಲಿ ಬರ್ಪೆ ಅವೇ ಶನಿ ಮಂದಿರದಡೆ ಬರ್ಪೆ ಅವೇ ಸರಿ ಇರಕ್ ಮುಜೆ ಇರ್ಬೇಕು ಅಂಚೆ ಅಂಕಲ್ ಅಂಚ ಸರಿ ಬರ್ಪಾ ಓಕೆ ಮೀನ್ ತಗೋರ್ಲಿ ಸರಿ ಬರ್ಪ ಎಸ್ ತಜ ಮೀನಿತ್ತು ಜಿ ಆಂಡಲ ಒಂಜಿ ಬಂಗುಡೆ 100 ರೂಪಾಯಿದ ಆಡ್ಬೇಕು ಕೊಯ್ಯೋಲು 100 ರೂಪಾಯಿದ ಬಕ್ಕ ಎಟ್ಟಿ 100 ರೂಪಾಯಿದಾಗೆ ತೊಂಡ ಇತ್ತೆ ಅಮ್ಮಡ ಪಂಡೇನು ಕೊಯ್ಯೋಲು ಪಂಡ ಮರವಾಯಿ ಪೊಡಿ ಪಾಡುವೇರಿಗೆ ಬಕ್ಕ ಎಟ್ಟಿ ಸಾರು ಬಕ್ಕ ಅಲ್ಪೇರು ಬಂಗುಡೆಗೆ ತೊಂದಿನ ಪಂತಜಿ ಎಂಕಲ್ ಬಕ್ಕ ಬರ್ರೆಗೆ ಮನಸ್ಸಾಯಿ ಜಂಚನಿಗೆ ತೊಂಡೆ ಇತ್ತೆ ಪೋಯಿ ನಮ್ಮ ಇಲ್ಲಾಗ ಬಲೆ ಗುಜ್ಜೆ ಬರ್ಬೆ ಬಾಯ್ ಇತ್ತೆ ನಮ್ಮ ಬೇಲೆ ಮುಗಿಡು ಮಲ್ಲೆಜ್ಜಿ ನಮಕೊಂಜಿ 2 ದಿನ ಕಾಪಿನ ತಾಂಡು ಒಂಜಿ ಆಜಿ ಬಂಗುಡೆಲ್ಲ ಮರುವಾಯಿ ಬಕ್ಕ ಎಟ್ಟಿ ಎಂಕಲೆ ಯಾವು ಎಂಕಲ್ ಮಸ್ತ್ ದಲ ತಿನ್ನಡಂದಿಜ್ಜಿ ಚೂರು ಮೀನ್ ರಸ ಇತ್ತನಲ್ಲ ಎಂಕಲೆ ಯಾವುದು ಇತ್ತೆ ನಮ್ಮ ಪಯಣ ಒಡಗಿಸ್ಲೋಕೋ ಕಪ್ಪೆಟ್ಟು ಅಮ್ಮ ಕಾತೊಂದುಲ್ಲೆರಲ್ಲ ಮರುವಾಯಿ ಸುಕ್ಕಾಗೇನಿ ತುಕ ಎಂಚಾಪುಣ್ ತುಕ ನಮ್ಮ ತೀಯ ಸಮಾಜದ ಒಂಜಿ ಮ್ಯಾಚ್ ಸ್ಪೋರ್ಟ್ಸ್ ಅದ ಕ್ರೀಡೋತ್ಸವ ಮೂಲೆ ಆತೀನಿ ಗ್ರೌಂಡು ಮುಲ್ಪ ಮಸ್ತ್ ಕ್ರಿಕೆಟ್ ಆಪುಂಡು ಏರ್ಯಾರ್ಪುರ ಈ ಗ್ರೌಂಡ್ ಗೊಬ್ಬುದಾರು ಎನ್ನ ವಿಡಿಯೋ ತು 2 ಕಮೆಂಟ್ ಮಲ್ಪಲೆ ನಾನು ತೀಯ ಸಮಾಜದ ಒಂಜಿ ಎಂಕಲ ಕ್ರೀಡೋತ್ಸವದ ವಿಡಿಯೋ ಪಾಡ್ದಿಜ್ಜಿ ಅವು ಎಂಟು ಎಡಿಟ್ ಎಂಚ ಮಲ್ಪುನಂದೇ ಗೊತ್ತಾ ಒಂದಿತ್ತಜ್ಜಿ ತೂಕ ಯಾನು ಆಯ್ನತ್ತು ಬೇಗೋಡು ಅವಳ ವಿಡಿಯೋ ಪಾಡುವೆ ಎಂಕಲ್ಲ ತೀಯ ಕ್ರೀಡೋತ್ಸವ ಅದು ಸುಮಾರು ಟೈಮ್ ಆಂಡು ತುಲೆ ನಮ್ಮ ಗಣಪತಿ ದೇವಸ್ಥಾನ ಮುಲ್ಪ ಬರ್ರೆ ಮಸ್ತ್ ಖುಷಿ ಆಪುಂಡು ಯಾನ್ ನಾನೊಂದಿನ ಬರ್ಪೆ ಮಂಗಳವಾರದನಿ ಬರುಡು ಬೊಕ ಐತಾರದನಿ ಬತ್ತನ ಮುಲ್ಪ ಕಲ್ಕುಡನ ದರ್ಶನ ಒಪ್ಪುಡು ಪೋಯಿ ನಮಕ್ ಮುಲ್ಪರ್ದಲ್ಲ ಪೋರೆ ಆಪುಂಡು ಮುಲ್ಪರ್ದು ಪೋಯಡ ನಮ್ಮ ಓಲ್ ಗೊತ್ತನೆ ಗುಡ್ಡೆಂಗಡಿ ಶಂಭುಕಲ್ಲು ದೇವಸ್ಥಾನದ ಚೂರು ದುಂಬು ಗುಡ್ಡೆಂಗಡಿ ಅಲ್ಪ ನಮ್ಮ ಪಿದೆ ಬರ್ಪ ಒಂದು 6 ತೋಟ ಮುಲ್ಪಲ್ ಒಂಜಿ ಮೀನ್ ಮಾರ್ಕೆಟ್ ಉಂಡು 6 ತೋಟದ ಮೀನ್ ಮಾತ್ರ ಓಲ್ಲ ತೋಜೊಂದಿಜ್ಜಿ ಇತ್ತೆ ನಮ್ಮ ಅಲ್ಪ ದುಂಪೋದು ರೈಟ್ ಪೋಂಡ ನಮಕ್ ಗುಡ್ಡೆಂಗಡಿ ಮೊಗಲಿಗೆ ಅಂಗಡಿ ತೂವನ ಬಾಜೆಲ್ಲ ಉಂಡು ಓವಿಯೋ ಗೋಳಿ ಸೋಡಾ ಅರಸಾಸ ಬರೊಂದುಲ್ಲೆ ಯಾನ್ ಪಂಡೆ ಯಾರಿಗೆ ಎತ್ತು ಕೊರ್ಪೇರಂದು ಅರಡ ಕೊರ್ಲಿ ಮಾಮಡ ಕೊರ್ಲಿ ನಮ್ಮ ಒಂದು ಗುಡ್ಡೆಂಗಡಿ ಒಂಜಿ ಅಂಗಡಿ ಒಯ್ದೀನಿ ಯೂಟ್ಯೂಬ್
ಬಲೆ ಈ ಒಂಜಿ ಅಂಗಡಿಗ್ ಹೈವೇ ನಮ್ಗೆ ಒಂದು ಗುಡೆಂಗಡಿ ನಮ್ಮ ಶಂಭುಕಾಲಿ ಟೆಂಪಲ್ ಪೋಪಿನ ಅಲ್ಪನೆ ಉಂಡು ಇರ್ನ ಪುದರೇನೆ ಮಧುಕರ್ ಸರ್ಗೆ ಎಂಕನ ಚಾನಲ್ ತೂಲೆ ತುಡರ್ದ ಬೊಲ್ಪು ತುಳು ಚಾನಲ್ ಅವೇ ಎಸ್ ಅಂಗಡಿಗೆ ಬಲೆ ಒಂದು ನಮ್ಮ ಗುಡ್ಡೆಂಗಡಿ ತಲೆ ಉದ್ಯಾವರ ಹೈವೇರ್ ದುಲೈ ಬಂದಾಗ ಯಾನೆ ಕಡೆ ತೋಜಾಯ್ತು ಗುಡ್ಡೆಂಗಡಿ ಅಲ್ಪ ಬೊಂಡ ಉಂಡು ಬೊಕ ಫ್ರೆಶ್ ಜ್ಯೂಸ್ ಮಾತ ಉಂಡು ಈಗಲಿಗೆ ಬಲ್ಲೆ ಮಾತ ಟೈಪ್ದ ಜ್ಯೂಸ್ಲ ಉಂಡು ಇಟ ಫ್ರೆಶ್ ಜ್ಯೂಸ್ ಇಲ್ಲಡ್ ಪೂರ ತಯಾರು ಮಲ್ದಿನ ಉನ್ನಿಗಲ್ಲಿ ಜ್ಯೂಸ್ ಪೂರ ಏರ್ ಕೊರ್ಪಿನಿ ಜ್ಯೂಸ್ ಮಾತ ಲೋಕಲ್ ಸತೆ ಅಂಚನ ಲೋಕಲ್ ಬಿಸ್ನೆಸ್ಗೆ ಮೊಗಲ್ ಸಪೋರ್ಟ್ ಮಲ್ತಂದುಲ್ಲೇರು ಯಾನ್ಲ ಗೆತ್ತೊಂಡೆ ಆಡಬೇಕ ಬಾಟ್ಲಿ ಪಿರ ಕೊರ್ಲೆ ಹೆಂಡೇರು ಚುರೋಪನ್ ಅಲ್ಪಾರೆ ತಲಿ ಐಸ್ ಕ್ರೀಮ್ ಮೂಜಿ ಕ್ವಾಲಿಟಿದು ಉಂಡು ಓ ಕ್ವಾಲಿಟಿ ಡೈರಿ ಡೇ ಕ್ವಾಲಿಟಿ ವಾಲ್ಸ್ ಹ್ಯಾಂಗ್ ಯು ಮೂಜಿ ಟೈಪ್ದ ಐಸ್ ಕ್ರೀಮ್ಲ ತಿಕ್ಕುಣ್ಗೆ ಓಲ್ಲ ತಿಕ್ಕುಜಿಗೆ ಯಾರು ಪನ್ಪಿನಿ ಇಂಚಿನ ಅಂಗಡಿ ಇಡ್ಪುರ ಆಡ್ಬೇಕ ಮೊಗಲು ಸ್ಮಾಲ್ ಬಿಸ್ನೆಸ್ಗೆ ನಮ್ಮ ಕಿನ್ಯ ಪುಟ್ಟ ಇಲ್ಲಡ್ ಜ್ಯೂಸ್ ಮಾತ ಮಲ್ಪೆರತೆ ಅಗಲೆ ಪೂರ ಒಂಜಿ ಸಪೋರ್ಟ್ ಮಲ್ಪೇರು ಅಗಲ ಒಂಜಿ ಪ್ರಾಡಕ್ಟನ್ನು ಪೂರ ಗೆತ್ತೊಂದು ಅಗಲೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪೇರು ಬೊಕ ಮುಲ್ಪ ತೂವಲಿ ಪಪ್ಸ್ ಅವು ಮಾತ ಸಿಕ್ಕುಂಡು ಈಗೆಲ್ಲ ವಿಸಿಟ್ ಮಲ್ಪಲೆ ತುಡರ್ದ ಬೊಲ್ಪು ಚಾನಲ್ದ ಪುದರ್ ಬನ್ಲಿ ಅರೆ ಗೊತ್ತಾಪುಂಡು ಓಕೆ ಥ್ಯಾಂಕ್ ಯು ಇತ್ತಾಂಡು ಜ್ಯೂಸ್ ಮಾತ ಪರ್ದು ನಮ್ಮ ಪಿದಡಿಯ ಕೂಡ ಇಲ್ಲಗ್ ಹೆಂಗೆ ಮಸ್ತ್ ಇಷ್ಟ ಇಂಚ ಪೂರ ಪೋದು ವೀಡಿಯೋ ಮಲ್ಪೇರೆ ಪಂಡ ಅಗಲ್ ಪಂಡ ಕಿಂಜ ಪುಟ್ಟ ಬಿಸ್ನೆಸ್ ದಗಲ್ ಮಲಮಲ್ಲದಲ್ಲ ಅಂಗಡಿ ಎತ್ತಗನ್ನ ಮಸ್ತ್ ಇಷ್ಟ ಹೆಂಗೆ ಇಂಚ ಪೂರ ಅಗನ ವೀಡಿಯೋ ಮಲ್ಪಾಡ್ರಿ ಒಂದು ಪೂರ ಪ್ರಮೋಷನ್ ಹತ್ತು ಒಂದು ಪೂರ ಮೋಕೆ ಪ್ರೀತಿ ಈಗ ಲಾಯ್ನ ಹತ್ತು ಅಂಗಡಿ ಪೂರ ಪೋಲೆ ಇಂಚಿನ ಕಿಂಜಿ ಅಂಗಡಿ ಪೂರ ಪೋಲೆ ಅಗಲೆಗ್ ಒಂಜಿ ಏನನ್ಪೇರು ಬ್ಯಾಕ್ ಸಪೋರ್ಟ್ ಮಲ್ಪಲೆ ಬೆರಿ ಸಾಯ ಬೆರಿ ತಾಂಗುಂತಲೆ ತುಲಿಟು ಪನೋಡಾಂಡ ನಮ್ಮ ಹೈವೇಗೆ ರೀಚ್ ಅಪ್ಪ ನಮ್ಮ ಇಲ್ಲಗ್ ಭತ್ತ ಗೇಟ್ ತೆಗೀರಿ ಗೇಟ್ಗೆ ಪುನರ್ ಬತ್ತೇರು ನೀವು ಯಾರು ದಮ್ಮಗ ಆತೊಂದುಲ್ಲೇರು ಮರವಾಯಿ ಸುಕ್ಕ ಅಲ್ಪೆರೆಗ್ ಅತ್ತೆ ಅಮ್ಮ ನೀನ್ ಇಜ್ಜಿಗೆ ಪಾಪ ಸುನಂದ ಕಡೆದ ಆಲೆ ಎತ್ತು ಬೊಲಿಂಜರಿತ್ತನ್ಗೆ ಅಕ್ಕಡೆ ಅರಡತ್ತಿಗೆ ಕುಡಂಜಿ ಪೊಂಜೋಡ ನಮ್ಮ ಪೋನಾಗಂತ ಬೇಗ ಪೋಯತ ನಂಬರ್ ಉಂಡು ಯಾನು ಉಪ್ಪು ಬಂದು ಎನ್ನದು ಪೋಯಿನ್ ಅಂಚ ಇತ್ತೆ ನಮ್ಮ ಭತ್ತ ಇಲ್ಲಗ್ ತುಲೆ ಮುಜಿ ತೊಟ್ಟ ಮೀನು ಹುಡುಗಿನಿಗೆ ಇನ್ಯ ಮಾತ್ರ ಯದಾಲ ಮಲಮಲ್ಲ ತಿಂದ್ರಲ್ಲಿಗ ಇಕ್ಕು ತುಲೆ ಇತ್ತೆ ನಮ್ಮ ಹೈಕೋರ್ಟ್ದ ಮೇಡಮ್ಗೂ ಕೊರ್ಪಿನುಂದೇನು ಹೆಂಗಲ್ಲಿಗೆ ರಪ ರಪ ಮಲ್ಪಲೆ ಬಡ ಒಂದುಂಟು ಅವೇ ಉನ್ಕ ಬಕ್ಕ ಒಂದೇ ಅಮ್ಮ ಜ್ಯೂಸ್ ಕಂದೆ ಒಂದು ಅಲ್ಪ ಗುಡ್ಡೆಂಗಡಿ ಒಂಜಿ ಅಂಗಡಿ ಇಡು ಬಲ ದೇ ಗೋಲ್ ಗೊತ್ತನಿ ಗುಡ್ಡೆಂಗಡಿ ಟರ್ನಾಪಿನ ಅಲ್ಪನೆ ಅಲ್ಪ ಬಕ್ಕ ಜ್ಯೂಸ್ ಪಸತ್ತೀನಿ ಬಕ್ಕ ಅರ್ನ ವೀಡಿಯೋ ಎಲ್ಲ ಮಲ್ತೆ ಅರೆ ಖುಷಿ ಆಂಡು ಹನ ಕಂಡ್ರೆ ಅಂತಾರೆ ತಿಂದೆ ಹನ ರೆಡ್ ಬೊಕ್ಕ ಒಂದು ಬೊಕ್ಕ ಕೊರೊಡ್ಗೆ ಕುಪ್ಪಿ ಬಚ್ಚನ್ಕಾಯಿ ಜ್ಯೂಸ್ಲ ಬೊಕ್ಕ ಒಂದು ಇಂಚೆನೆ ಬೊಕ್ಕ ಒಂದು ಪೇರ್ದ ಜ್ಯೂಸ್ ಅವು ಬಾಟ್ಲಿ ಕೊರೊಡ್ಗೆ ಅವು ಅಲ್ಪದಾಗಲು ಲೋಕಲ್ ಏರಿಯಾ ಕಲಿಂಬೆ ಬಸ್ ಸ್ಟ್ಯಾಂಡ್ ಬರೀಟೆ ಅಲ್ಲಿ ನಮ್ಮ ತಿರ್ಗುವತ್ತೆ ಗುಡ್ಡೆಂಗಡಿ ಅಲ್ಲೊಂದು ಡಾಕ್ಟ್ರ್ ಶಾಪ್ ಉಂಡದೆ ಅಲ್ಪ ಎಸ್ ಬಲ ಪಿದೇವಲ್ಲ ಇತ್ತೆ ತುಯ್ಯರು ಇನ್ನಿತ ವ್ಲಾಗ್ಡು ನಮ್ಮ ಉದ್ಯಾವರಡು ಏತು ಮೀನ್ದ ಮಾರ್ಕೆಟ್ ಉಂಡು ಆತು ಮೀನ್ದ ಮಾರ್ಕೆಟ್ ನಾನು ದೂರಡೆ ತೋಜಾಯ ಬಕ್ಕ ಬೊಳರ್ಗುಡ್ಡೆ ಪೋದಿ ಅನ್ ಮೀನ್ ಕಂತೆ ಇತ್ತೆ ಇನಿ ಅವು ಮರವ ಎಂಚ ಮಲ್ಪನ್ ಪನ್ಪಿನಂಜಿ ರೆಸಿಪಿ ನಾನು ಕುಕಿಂಗ್ ವೀಡಿಯೋ ಪಾಡೋ ನಿಜ್ಜಾನು ಇಂಚೆನೆ ಆತಂದು ಇಂಚೆನೆ ಒಂಜಿ ವೀಡಿಯೋ ನಿಗಲಿಗೆ ಮರವಯಸುಕ್ಕೆ ಎಂಚ ಮಲ್ಪುನು ಪಂಡದ ಒಂಜಿ ರೆಸಿಪಿ ಬೋರ್ಡ್ ಯಾನ್ ವೀಡಿಯೋದ ಎಂಡಿಗೆ ಪಾರ್ದುಪ್ಪೆ ಇಜಿರಿ ಯಾನ್ ಐ ಕಾರ್ಡ್ ಇಡ್ಲ ಪಾರ್ದುಪ್ಪೆ ಮೊರಣಿ ಯಾನ್ ಪತ್ಪೆ ಬಕ್ಕ
ಮರವೈ ಸುಕ್ಕ ಮಲ್ದೈತಿ ಐತ ವಿಡಿಯೋಲ ಬೋಡಂಡೆ ಅಟ್ಯಾಚ್ ಮಂತುಪ್ಪೆ ನಿಗಿಲ್ ತೂಲೆ ಐಟೆನ್ ಸುಕ್ಕದ ಪೊಡಿ ಈ ಒಂಜಿ ಮರವೈ ಸುಕ್ಕಾವಡ್ ಜೆಂಜಿ ಸುಕ್ಕಾವಡ್ ಐತ ಪೊಡಿ ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ವಿಡಿಯೋ ಮಲ್ದೇನೆ ಐಟ್ ಒಂತೆ ಪೊಡಿ ಗೆತ್ತಿತ್ತ ಅವೇ ಪೊಡಿ ನಿಂಕಲ್ ಇನ್ ಪಾಡು ನಿಗಿಲ್ ದಾದ ಮಲ್ಪಲೆ ಬರ ಮರವೈನ ಮೂರ್ಲೆ ಮೂರ್ದು ಲಾಯ್ಕ್ ಮಲ್ತದ್ದು ಲುಂಬುದು ಆಯ್ಡ್ ಬಕ್ಕ ನಿಗಿಲ್ ನೀರುಳ್ಳಿ ಕಟ್ ಮಲ್ಪಲೆ ಒಂಜಿ ನೀರುಳ್ಳಿ ಆಯ್ಡ್ ಬಕ್ಕ ಒಂಚೂರು ಪುಲಿತ ನೀರು ಪಾರ್ದು ಚೂರು ಉಪ್ಪು ಮಸ್ತ್ ಉಪ್ಪು ಪಾಡ್ರೆ ಪೋರ್ಚಿ ಅವು ಮರವೈ ಉಪ್ಪು ಪಾರ್ದು ಬೇಯರಿದ್ಲಿ ಅವು ಸಿಕ್ಕೆ ಬನ್ನಗ ನಿಗಿಲ್ ಒಂತೆ ಬೇಯ್ತೊಂಬನ್ನಗ ಐಕ್ ಪೊಡಿ ಪಾಡ್ಲಿ ಬಕ್ಕ ತಾರೆ ಪಾಡ್ಲಿ ಆತೆ ಅಡೆಗೆ ನಮ್ಮ ಮರವೈ ಸುಕ್ಕ ರೆಡಿ ಆಪುಡು ಇದು ಎಂಕುಲ್ಲ ಒಂಜಿ ರೆಸಿಪಿನ್ ಮಲ್ತೆ ತಿನ್ಪ ನಿಕುಲ್ಲ ಈ ಒಂಜಿ ವಿಡಿಯೋನು ನಿಕನ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟಿಗೂ ಶೇರ್ ಮಲ್ಪಲೆ ಆಯ್ಡ್ ಬಕ್ಕ ಏರೇರ್ ಪುರ ಎಂಕನ ಸೇಂಟ್ ಫ್ರಾನ್ಸಿಸ್ ಶಾಲೆಡ್ ಕಲ್ದರ್ ಕಮೆಂಟ್ ಮಲ್ಪಲೆ ಆಯ್ ಬಕ್ಕ ಈ ವಿಡಿಯೋನು ಸೇಂಟ್ ಫ್ರಾನ್ಸಿಸ್ ಶಾಲೆಡ್ ಏರೇರ್ ಪುರ ಕಲ್ದಿರ್ತಲೆ ಅಗಲಿಗೆ ಪೂರ ಶೇರ್ ಮಲ್ಪಲೆ ಅಂತ ಅನ್ನೋದು ನನ್ನ ಒಂಜಾತೆ ಡೆಡ್ಡೆ ವಿಡಿಯೋಸ್ ನೊಟ್ಟಿಗೂ ಯಾನ್ ನಿಕ್ಲನ ದುಂಬತ್ತ ಬರ್ಪೆ ಅದ ಮುಟ್ಟೆ ಚಾನಲ್ ಒಂದು ಪ್ಲೇ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಗ್ಲಾ. ಬಾಯ್ ಬಾಯ್.